ಸೊ ಇತ್ತೊಂಜಿ ಸರ್ ತಿಕ್ಕಿರತ್ತೆ ಯಾರು ಪಂಡೇರು ಇರ್ ಹಿಚ್ ಹೈಕಿಂಗ್ ಮಲ್ಪುನ ಅಂಡ ಪಂಡ ಹೆಲ್ಮೆಟ್ ಒಂಜಿ ಪತ್ತು ನೋಡ ದೆತ್ತೊಂದು ನನ್ನ ಬ್ಯಾಗ್ ಇಡ್ತೇನೆ ತೂವೊಲಿ. ಡಿಫ್ರೆಂಟ್ ಫೀಲಿಂಗ್. ಹೆಲ್ಮೆಟ್ ಪಾಡುನೇ ವೆಹಿಕಲ್ ಕುಲ್ಲೊಂದು ಪೋಯಾರೆ ಬಟ್ ನಡ್ಕೊಂಡ್ ಹೋಗೋನಾಗ ಹೆಲ್ಮೆಟ್ ಪಾಡೊಂದು ಪೋಂದಿಲ್ಲ ಒಂಚೂರು ಬೇತೆ ರೀತಿಯ ತೋರ್ಸು. ಫಸ್ಟ್ ಹೋಗಿ ಬರ್ಸ ಬರೋಂದೇ ಉಂಟು ಪನಿ ಮತ್ತು ನನ್ನ ಬರ್ಸದಲ್ಲ ಸೀಸನ್ ಸ್ಟಾರ್ಟ್ ಆಗಿ ನಮ್ಮ ಆಲ್ಮೋಸ್ಟ್ ಮೇನ್ ರೋಡ್ಗೆ ಬೈದ ತುಕ ಈ ರೋಡ್ ನಮ್ಮ ಟ್ರೈ ಮಲ್ಪುಗ ವೆಹಿಕಲ್ ಒಂದು ಬೈಕಂಪಾಡಿ ಇಂಡಸ್ಟ್ರಿಯಲ್ ಏರಿಯಾ ಸೊ ಫೈನಲಿ ಕಾಂಡೇಡ್ ದಿಂಚಾಲ ಇತ್ತು ಕೊಡ್ತು ಕಾತಿನೈಕ್ ಆರು ಎಂಕ್ಲೆಗೆ ಒಂಜಿ ಲೆತ್ತೊಂದು ಇಡೆ ಮಂಟ ಬುಡಿಯರು. ಸೊ ನನ್ನ ಮುಲ್ತೊಡ್ದು ನನ್ನ ಪೋಡು. ಸೊ ನೆಕ್ಸ್ಟ್ ನನ್ನ ವೆಹಿಕಲ್ ಟ್ರೈ ಮಾಡ್ತುಗ. ಸೊ ಆ ಅಣ್ಣಗೊಂದು ಟ್ಯಾಂಕ್ಸ್ ಬಂದೊಂದು ನನ್ನ ಮುಲ್ತೊಡ್ದು ನಮ್ಮ ನೆಕ್ಸ್ಟ್ ಜರ್ನಿ ಕೂಡ ಶುರು ಮಾಡ್ಕೊಂಡು ಹೋಯ್ ಫೈನಲಿ ಈತು ಬರ್ತು ಮುಂದೆ ನಾವು ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಆ್ಯಂಡ್ ಫಸ್ಟ್ ಹಿಚ್ ಹೈಕಿಂಗ್. ಸೊ ಈತ್ ಬರ್ತು ನಮ್ಮ ಫ್ರೆಂಡ್ ಚೈಲ್ಡ್ಹುಡ್ ಫ್ರೆಂಡ್ ಪರೀಕ್ಷಿತ್ ಸೊ ಒಂದೊಂದು ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅವೇ ಒಂಜರೆ ಹೆಚ್ಚು ಕಮ್ಮಿ ಒಂಜರೆ ಗಂಟೆ ದಿಂಚ ಕಾತೆ ಪಂಡ ಟೋಟಲ್ ಹವರ್ಸ್ ಏತ್ ಕೊಡ್ತು ಕಾತಿನ ಪಂಡ ಕಾಂಡೆ 10-50 ಬೈದೈತೆ ಇತ್ತೆ ಆಲ್ಮೋಸ್ಟ್ 12 ಒಂದು ಬರ್ತದೆ. ಸೊ ಫೈನಲಿ ಒಂಜಿ ವೆಹಿಕಲ್ ತಿಕ್ಕೊಂಡು ಒಂದಿತ್ತೆ ಮಸ್ತ್ ಖುಷಿ ಆ್ಯಂಡ್ ಸೊ ಈ ಒಂದೇ ಒಂಜಿ ಕಾನ್ಫಿಡೆನ್ಸ್ ನನ್ನ ಎದುರ್ಕೊಂಡೊಂದು ಐನಾತ್ತು ಬೇಗ ನಮ್ಮ ಈ ಬೈಕಂಪಾಡಿದ ಇಂಡಸ್ಟ್ರಿಯಲ್ ಏರಿಯಾಗ ರೀಚ್ ಆಕ. ಸೊ ಬರ್ಸ ಪನಿ ಬರೋದು ಒಂದು ದಾಲ ಮಾಡಿ ಪರ ಆಗ್ತದೆ ಅಲ್ಲಿ ಒಂಜಿ ಜೀಪ್ದ ಮಾತ್ರ ತಿಕ್ಕೊಂಡು ಎಟ್ಟೈತೆ ಫುಲ್ಲು ಆರಾಮ್ಸೆ ಇಡ್ಬೋದು. ನಮ್ಮ ಅಲೆ ಇನ್ಫೋಸಿಸ್ ಎದುರು ಬೈದ ನಮ್ಮ IT ಕಂಪನಿ ತೂವೊಲಿ ಏತ್ ಮಲ್ಲೊಂದು ನಮ್ಮ ಮೈನ್ ಗೋಲ್ ಉಪ್ಪುನು ಬೈಕಂಪಾಡಿ ಇಂಡಸ್ಟ್ರಿಯಲ್ ಏರಿಯಾಗೆ ಫಸ್ಟ್ ರೀಚ್ ಆಗೋದು ವಿತೌಟ್ ಸ್ಪೆಂಡಿಂಗ್ ಸಿಂಗಲ್ ರುಪೀಸ್. ₹1 ಖರ್ಚಿಜ್ಜಂದೆ ಆ ಒಂಜಿ ಬೈಕಂಪಾಡಿದ ಇಂಡಸ್ಟ್ರಿಯಲ್ ಏರಿಯಾಗಿದ್ದೆ ರೀಚ್ ಆಪಿನ ಮಾತ್ರ ಎನ್ನೈತೆ ಫಸ್ಟ್ ಮೈಂಡ್.
ಬೈಕ್ ತಿಕ್ಕೊಂಡೆ, ಸ್ಕೂಟರ್ ತಿಕ್ಕೊಂಡೆ. ಸೊ ಇತ್ತ ಇಡೆ ಮಂಟ ಬೈದೆ ಅಲ್ಪನೆ ತೂವಲಿ ವಿನ್ಮನ್ ಸಾಫ್ಟ್ವೇರ್ ಪಂಪಿನ ಒಂಜಿ IT ಕಂಪನಿ ಉಂಡು. ಸೊ ಮುಲ್ಪ ಒಂಜಿ ಬೇಲ್ಪುರಿತ ಶಾಪ್ಲು ಉಂಡು. ಎದುರು ನಮ್ಮ ಫ್ಲೈಓವರ್ ಎಂಡಿಂಗ್ ಪಾಯಿಂಟ್ಲ ಉಂಡು. ಸೊ ನನ್ನ ಮುಲ್ತೊರ್ದು ನಮ್ಮ ನೆಕ್ಸ್ಟ್ ವೆಹಿಕಲ್ ಸ್ಟಾರ್ಟ್ ಮಾಡ್ಬೇಕ ಅದು ನಾಡಗ ವೆಹಿಕಲ್ ನಾಡಗ ಅಲ್ಲ ಲಾರಿ ಬರೋದು ತುಕ ಲಾರಿ ಇನ್ನು ಅಂಚಿಗೆ ಹೋಗೋದು ಒಂದು ಬೈಕಂಪಾಡಿ ಆಚೆ ಹೋಗ್ತಿದ್ದೀರಾ? ಮುಂದೆ ಬರ್ಬೋದಾ? ಅದೆಂತ ಇದೆಂತ ಅದು ಬ್ಲಾಗ್. ದೂರ ನೀವು? ನಾನು ಅದೇ ಬೈಕಂಪಾಡಿ ಇಂಡಸ್ಟ್ರಿಯಲ್ ಏರಿಯಾಗೆ. ಕಾರಿಗಿಂತ ಬಾರಿ ಬಾರ ಉಂಟು ಬಾಗಿಲು ಅಲ್ಲೇ ಬಿಡಿ ಸ್ಲಿಪ್ಪರ್ ತುಳು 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 ಬರ್ತಾ ಯಾನವೇ ಕನ್ನಡದಾರ ಅಂದೇನ್ಯ ಒಂದು ತುಳು ತಾನೆ ಮಾಸ್ಕ್ ಪಾಡ್ದು ಸಾಕಾತು ಅಂದ ಪಾಡ್ರೆಜ್ಜಿ ವರ ಬಂದ್ ಪೇರ್ ಇತ್ತ 4th ವೇವ್ ಬಂದು ಆಂಡ್ರೆ 2 ವರ್ಷ ಆಂಡತಿ ಹತ್ತು ಕೊರೋನಾ ಬರ್ತದೆ ಈ ರೀತಿ ಕೂಲೂರು ಹಚ್ಚಿಗೆ ಹೋಗ್ತೀನಿ. ಬೈಕಂಪಾಡಿ ಇಂಡಸ್ಟ್ರಿಯಲ್ ಏರಿಯಾ ಅಂತರ್ದೇ ದೂರ ಹಾಕೊಂಡು ಅದು ಮೇನ್ ಇಂಡಸ್ಟ್ರಿಯಲ್ ಏರಿಯಾದಲ್ಪ ಏನು ಜತ್ತನ ಬಕ್ಕ ಅಲ್ಪ ಏನಾನು ಅಲ್ಪ ಕುಲ್ಲೆ ತೊಗೊಂಡ್ರೆ ಬರ್ತಾರೆ ರುಚಿ ನೋಡುದಲ್ಪ ಜಪ್ಪೋರ ನಾನು ಪಾಮಾಯಿಲ್ ನೋಡುವ ಹಂಗೆ ಪಾಮಾಯಿಲ್ ನೋಡ್ದಲ್ಪ ಜಪ್ಪೋರ ಅಲ್ತರ್ದು ಕೈತಲ್ಲ ಅಪ್ಪೆ ಅಪ್ಪನು ಒಪ್ಪುನೇ ಬೈಕಂಪಾಡಿ ಇಂಡಸ್ಟ್ರಿಯಲ್ ಏರಿಯಾದ ಅಲ್ಪನೆ ಅಲ್ಪ ಸರೌಂಡಿಂಗ್ಸ್ ಇದೆ ಒಂದು ಶಾಪ್ ಅದಲ್ಲ ಅಲ್ಪ ಬತ್ತುವಾಗ ಇಂದು ಅಪ್ಪನು ಕಾಲ್ ಮಾಡ್ತಾರೆ ಅಂಡೆ ಒಂದು ಕೈತಲ್ಲ ಅಪ್ಪನది ಪುತ್ತೂರ್ದು ಪಾಮಾಯಿಲ್ ಏರಿಯಾ ಸರಿ ಸರಿ ಓಕೆ ಹೊಸತ್ ಬ್ರಿಡ್ಜ್ ಕಟ್ಟೊಂದುಲ್ಲೇರ ಅಂದತೆ ಬಾರಿ ಸ್ಟ್ರಾಂಗ್ ದ ಮಾತ ಉಂದತಿ ಪಿಲ್ಲರ್ಸ್ ಏತು ವೆಹಿಕಲ್ ಯಾಕೊಂಜಿ ಏತು ಸಾರ ವೆಹಿಕಲ್ ಮತ್ತೆ ಸ್ಟ್ರಾಂಗ್ ಏ ಬೋರ್ಡ್ ಇಂಡಸ್ಟ್ರಿಯಲ್ ಏರಿಯಾ ಕೆಮಿಕಲ್ ಪುಗೆ ಮಾತ ಹೋದು ಆಯ್ತೊಟ್ಟಿಗೆ ಸೂರ್ಯನೆಲ್ಲ ಬೆಂಚ ಓ ಬರ್ಸ ಟೈಮ್ ಫುಲ್ ಒಂದು ಉಪ್ಪುಣೆ ಬೆಂಚ ನಿತ್ಯ ಇಂಡಸ್ಟ್ರಿಯಲ್ ಏರಿಯಾಗೆ ಹೋಗ್ತೀನ ಗಾಡಿ ವಿದಾಯ್ ಸೈಡ್ ಅದು ಹೊರ ಬೈದಾನೆ ಇಂಚಿಗೆ ನಾನು ಕಾಂಡೆ ಒಂಜಿ 10-25 ತರ್ದೆ ಇಂಚಿನ ಒಂದು ಹಿಚ್ಹೈಕಿಂಗ್ ಬಂತು ಬೈಕ್ ಆಡಿದ್ವಿ ಹಿಚ್ಹೈಕಿಂಗ್ ಬಂತು ಅತ್ತ ಸ್ಟಡಿ ಇದಾರೆ ಸ್ಟಡಿ ನಮ್ಮ ಸುತ್ತಮುತ್ತ ಹೋಗ್ತೀನ ಅದೇ ಎಂಕ್ಲು ಪಂಡ ಎಲ್ಲರ ದಿನ ಬೇತ ಬೇತ ಪ್ಲೇಸ್ ಉಂಟು ಓಡು ಆಯ್ತಾ ಅಲ್ತ ಪ್ರಾಜೆಕ್ಟ್ ವರ್ಕ್ ದಾನೆ ಪಂಡ ಒಂಜಿ ಇಂಚ ಹೇಳ್ತೀನಿ ಹವ್ಯಾಸ ಅಲ್ಲ ಬೇತ ಬೇತ ಊರು ಅಲ್ತ ಮತ್ತೆ ಜೀವನ ಇಂಚ ಹೋಗ್ತದೆ ಅದೇ
ಅಂಚಿಂಚಿ ಮಾತ ಪೋದು ಟೂಂಡ ಮಕ್ಕಳ ಗೊತ್ತಾಗ್ತದೆ ಬೇರೆ ಸೈಡ್ ಮಾತ ಕನೊಂಜಿ ಕಲ್ಚರ್ ಸಂಪ್ರದಾಯ ಎಂಚ ಮಾತು ಕುಡ್ಲಾಡ್ ಮಾತ್ರ ಇದೇ ಹೋಗಾರ ಹೋಪೆ ಒಂದು ನಿನ್ನ ಫಸ್ಟ್ ಇಂಚ ಈ ರೀತಿ ಹಿಚ್ಹೈಕಿಂಗ್ ಮಾಡಿದ್ದೆ ಮತ್ತೆ ನಿನ್ನೆ ಇಂಚ ಕುಡ್ಲಾಡ್ದೆ ಸ್ಟಾರ್ಟ್ ಮಾಡ್ತೀನಿ ಫಸ್ಟ್ ನಮ್ಮ ಊರು ನಮ್ಮ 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 ಕುಡ್ಲ ಕುಡ್ಲ ಈ ರೋಡ್ಲ ತುಂಬ ಮಾತ ನೀರು ಮಾತ್ರ ಇಂಚ ಬರಂದಿಲ್ಲ ಇಂಚ